ಪೂರಕ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನ ಪುಣ್ಯ ಕಿಚನ್ಗು ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ ಇನಿ ನಮ ಪಜ್ಜಿ ಎಟ್ಟಿದ ವೆಪ್ಪುಡು ಮಲ್ಪುಗ ಮಸ್ತ್ ಶೋಕಾಪುಂಡು ನಿಕ್ಲು ಖಂಡಿತ ವರ ಇಂಚ ಟ್ರೈ ಮಲ್ಪಲೆ ಐಕೆ ಅನ್ಮೂಲು ಅರ್ಧ ಕೆಜಿ ತುಲೆ ಮಲ್ಲ ಎಟ್ಟಿದೆ ತೊಂದೆ ಅರ್ಧ ಕೆಜಿ ಉಂಡು ಒಂದೇನೈತೆ ನಮ್ಮ ಫಸ್ಟ್ ಕ್ಲೀನ್ ಮಲ್ಪುಡು ಒಂದೇನು ಕ್ಲೀನ್ ಮಲ್ಪುನಲ್ಲ ನಿಕ್ಲಿಗೆ ಮುಲ್ಪ ಪನ್ನೊಂದುಲ್ಲೆ ತುಲೆ ಫಸ್ಟ್ ನಮ್ಮ ಮೂಲು ಮಂಡೆಡ್ ಇಂಚ ಆಯ್ತಾ ಕಟ್ ಮಲ್ತಂಡ ಮುಲ್ಪ ನಮಕ್ ತುಲೆ ನೆಟ್ ಒಂಜಿ ನೂಲ್ದ ಟೈಪ್ ತಿಕ್ಕುಂಡು ಒಂದೊಂಜಿ ನೂಲು ತಿಕ್ಕುಂಡು ಈ ನೂಲುನು ದೆಪ್ಪೊಡು ನಮ ಎಟ್ಟಿ ಮಲ್ಪುನಾಗ ತುಲೆ ಇಂಚೆ ಇಪ್ಪುಂಡು ನೂಲು ಒಂದೇನು ದೆಪ್ಪೊಡು ಬೊಕ ಒಂದೇನು ನೆತ್ತ ಚೋಲಿ ಪೂರ ಕ್ಲೀನ್ ಆದ್ ಮಲ್ತಂಡ ಆಂಡ್ ದೆತ್ತಂಡ ಎಟ್ಟಿ ಮಲ್ಪುರದಾಲ ಮಸ್ತ್ ಕಷ್ಟ ಇಜ್ಜಿ ಮಸ್ತ್ ಸುಲಭ ಎಟ್ಟಿ ಕ್ಲೀನ್ ಮಲ್ಪುನ ಇಂಚನೆ ತುಲೆ ನಿಕ್ಲೆ ನನೊಂಜಿ ಎಟ್ಟಿನ್ಲ ಮಲ್ತದು ತೋಜ್ಪ ಒಂದುಲ್ಲೆ ನೆಟ್ ಒಂಜಿ ದಾರ ಇಪ್ಪುಂಡು ಅವೇನು ನೂಲು ಅವೇನು ಇಂಚ ನಿಕ್ಲು ಮೆಲ್ಲ ಒಯ್ತಂಡ ಆಂಡ್ ಅವೇನು ದೆತ್ತದು ಬೊಕ್ಕ ಕ್ಲೀನ್ ಮಲ್ತಂಡ ಆಂಡ್ ಚೋಲಿ ದೆತ್ತಂಡ ಒಂದು ಇಂಚನೆ ನಮ್ಮ ಪೂರ ಎಟ್ಟಿನ್ಲ ಕ್ಲೀನ್ ಮಲ್ಪುಗ ನಿಗುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟಿತ್ತಿನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ಪಲೆ ಇತ್ತ ತುಲೆ ಎಟ್ಟಿ ಕ್ಲೀನ್ ಆಂಡ್ ಈತಿ ಎಟ್ಟಿ ತಿಕ್ಕಂಡು ನಮಕ್ ಅರ್ಧ ಕೆಜಿ ಎಟ್ಟಿಡು ಮುಂದಿನಿತ ಶೋಕು ಲುಂಬುದುಲ ಪತ್ತೊಂದು ಬತ್ತೆ ಒಂದು ಕ್ಲೀನ್ ಆಂಡ್ ಇದು ನಮ್ಮ ನೆಕ್ ಮಸಾಲ ರೆಡಿ ಮಲ್ಪುಗ ಐಕೆ ಅಂತುಲೆ ರೆಡ್ ನೀರುಳ್ಳಿ ದೆತ್ತೊಂದೆ ಎಲ್ಲೆಲ್ಲ ಅವೇನು ಕಡೆದು ಬತ್ತತೆ ಮಿಕ್ಸಿಡ್ ಇಂಚ ಪೇಸ್ಟ್ ಮಲ್ತು ನೋಡು ಅವೇನು ಇತ್ತೆ ನಮ್ಮೊಂಜಿ ಪಾತ್ರೆಗೆ ಪಾಡ್ಗ ಈ ಪೇಸ್ಟನ್ನು ತುಲೆ ಇತ್ತೆ ಈ ಪೇಸ್ಟಿಗೆ ನಮ್ಮ ಮಂಜಲ್ದ ಪುಡಿ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ದ ಪುಡಿ ಅರ್ಧ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಚಮಚ ಉಪ್ಪು ಬೊಕ ಒಂಜಿ 2 ಚಮಚದಾತು ಕೊತ್ತಂಬರಿದ ಪುಡಿ ಕೊತ್ತಂಬರಿ ನಮ್ಮ ಪುಡಿ ಮಲ್ತದೀತನ ಬೊಕ ಮುಂಚಿದ ಪುಡಿ 2 ಚಮಚ ಖಾರ ಜಾಸ್ತಿ ಇತ್ತನ ಕಮ್ಮಿ ಪಾಡಲೆ ನಿಗ್ಲೆ ಖಾರ ಜಾಸ್ತಿ ಬೋಡೋಣ ಒಂತೆ ಜಾಸ್ತಿ ಪಾಡೋಲಿ ಇತ್ತ ತುಲೆ ನಾವು ಇಲ್ಲಲೇ ಮಲ್ದಿನ ನೆಯ್ಯೊಂದು ನೆಯ್ನು ಪಾಡೊಂದುಲ್ಲೆ ಒಂಜಿ 3 ಚಮಚ ಅವು ಎಲ್ಯ ಚಮಚಡ್ ಒಂದು ನೆಯ್ನು ನಿಗುಲು ಪಾಡೋಡೆ ಸ್ಕಿಪ್ ಮಲ್ಪುಲಕ ಎಜ್ಜೆ ತುಲೆ ಯಾ ನೆಯ್ ಮಲ್ಪುನಲ ವೀಡಿಯೋನು ನಿಗ್ಲೆ ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ವರ ತುಲೆ ಇದು ಒಂದೇ ನಮ್ಮ ಶೋಕು ಬೆರವುಗ ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜೆಲ್ಲ ಫಾಲೋ ಮಲ್ಪಲೆ ಇದು ತುಲೆ ಒಂದು ಬೆರದಾಂಡ್ ಇದೆ ನಮ್ಮ ಒಂದೇನು ಎಟ್ಟಿನ ನೆಕ್ ಪಾಡ್ದು ಎಟ್ಟಿನ ಶೋಕು ಬೆರವುಡು ತುಲೆ ಒಂದು ಎಟ್ಟಿನ ಬೆರವುಗ ಐಕಿತ ಒಂಜಿ ಅರ್ಧ ಲಿಂಬುದ ನೀರು ಪಾಡೊಂದುಲ್ಲೆ ನೆಕ್ ನಮ್ಮ ಟೊಮೆಟೊ ಪೂರ ದಾಲ ಮುಲ್ ಪಾಡೊಂದಿಜ್ಜ ಟೊಮೆಟೊ ಆವಡು ಪುಳಿ ಆವಡು ಕೊಜಪ್ಪು ಆವಡು ದಾಲ ಪಾಡೊಂದಿಜ್ಜ ಐಕ್ ಕಾಲಿ ನಮ್ಮ ಒಂಜಿ ಅರ್ಧ ಲಿಂಬುದ ರಸ ಪಾಡುಡು ಒಂದೇ ನಮ್ಮ ಶೋಕು ಬೆರವಡು ಎಂಕ್ ಚಮಚೋಡು ಬೆರವನ ಅತ್ತು ಸರಿ ಇಂತುಜ ಐಕ್ ಕೈಟೆ ಅನ್ ಮುಲ್ಪ ಬೆರವೊಂದುಲ್ಲೆ ನಿಕುಲು ಬೋಡಣ ಚಮಚೋಡ್ಲ ಬೆರವಲಿ ಕೈಟ್ ಬೆರೈಲಕ್ಕ ಆಪುಜಿ ತುಲಿತ ಬೆರದ ಶೋಕು ದೀಕ ದೀದು ಒಂಜಿ 1/4 ಗಂಟೆ ಬಿಡೋಡು ಜಾಸ್ತಿ ಬೋಡೊಂದಿಜ್ಜಿ ಒಂಜಿ 1/4 ಗಂಟೆ ಮುಚ್ಚಲ ಮುಚ್ಚಿದ ನಮ್ಮ ದೀದು ಬುಡ್ಕ ಸೈಡ್ 1/4 ಗಂಟೆ ಆಕಿನ ನಮ್ಮ ಒಂಜಿ ಪ್ಯಾನ್ಡ್ ಒಂಜಿ 3 ಚಮಚದಾದ ತಾರದೆಣ್ಣೆ ಪಾಡ್ಯ ಮುಲ್ಪ ಈ ಕಜ್ಜಿಪುಗು ನಮ್ಮ ತಾರದೆಣ್ಣೆನೆ ಪಾಡುಡು ಐಕ್ ಒಂಜಿ ನೀರುಳ್ಳಿನ ಉದೊದ್ದ ಕಟ್ ಮಲ್ತಿವಂದೆ ಅವೆಲ್ಲ ಪಾಡ್ದು ಅವೆನ ಚೂರು ನಮ್ಮ ಎಣ್ಣೆಡ್ ಒತ್ಪುಗ ತುಲೆ ಇಂಚ ನೀರುಳ್ಳಿದಾಲ ಕಂದು ಬಣ್ಣ ಬರೋಡೊಂದು ದಾಲ ಇಜ್ಜಿ ಒಂತೆ ಪೊರ್ತು ಇಂಚ ಪೊತ್ಪೊಡು ಬೊಕ ನೆಕ್ ನಮ್ಮ ಕೈಟ್ ಒಂಜಿ ಪುಂಡಿ ಆಪಿನಾತ್ ಬೇವಿರೆ ಸೊಪ್ಪು ಪಾಡೋಡು ನೆಕ್ ಬೇವಿರೆ ಮಸ್ತ್ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಇಂಪಾರ್ಟೆಂಟ್ ನೆಕ್ ತಾರದೆಣ್ಣೆ ನೆಯ್ ಬೊಕ ಬೇವಿರೆ ಒಂದು ಮೂಜಿ ಇಂಗ್ರೀಡಿಯೆಂಟ್ಸ್ ಮಸ್ತ್ ಇಂಪಾರ್ಟೆಂಟ್ ಇದು ಚೂರು ಪೊತ್ತುದ ಹಾಕಿನ ನಮ್ಮ ಒಂಜಿ ಮೂಜಿ ಕಾಯಿ ಮುಂಚಿ ಉದ್ದೊದ್ದ ಕಟ್ ಮಲ್ತಿವನ್ನ ಪಾಡ್ಗ ನಿಗ್ಲೆ ಖಾರ ಕಮ್ಮಿ ಬೋಡುಂಡಾಂಡ ಮುಲ್ ಕಾಯಿ ಮುಂಚಿ ಕಮ್ಮಿ ಪಾಡೋಲಿ ಅತ್ತನ ಅಲ್ಪ ಮುಂಚಿದ ಪೊಡಿಲ ಕಮ್ಮಿ ಪಾಡೋಲಿ ಮಾತ್ರ ಕಾಯಿ ಮುಂಚಿ ನೆಕ್ ಪಾಡೋಡೆ ಒಂಜಿ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಇದು ಒಂತೆ ಪೊತ್ತುದಾಕಿನ ನಮ್ಮ ಬೆರದೀತಿನ ಎಟ್ಟಿನ ನೆಕ್ ಪಾಡ್ಗ ತುಲೆ ಎಟ್ಟಿನ ನೆಕ್ ಪಾಡೋಡು ಐಕೊಂಜಿ ನಮ್ಮ ನೆಯ್ ಪಾಡ್ದತ ಒಂಜಿ ಕಮ್ಮೆನೇ ಬೇತೆ ಮಸ್ತ್ ಖುಷಿ ಆಪುಂಡು ಪೂರಿ ಚಪಾತಿ ದೋಸೆ ಪೂರಿ ಚಪಾತಿಗಂತೂ ಮಸ್ತ್ ಖುಷಿ ಆಪುಂಡು ತಿನ್ನರೆ ಪರೋಟ ಪೂರ ದೋಸೆಗ್ಲ ಎಡ್ಡೆ ಕಾಂಬಿನೇಷನ್ ನೀರು ದೋಸೆಗೆ ನುಪ್ಪು ದೊಟ್ಟುಲ ಶೋಕ್ ಆಪುಂಡು ತುಲೆ ಇದೆ ಒಂದು ನಮ್ಮನ ಶೋಕು ಈ ಎಟ್ಟಿನ ಶೋಕು ನೆಟ್ಟು ಫ್ರೈ ಮಲ್ಪುಡು ನಮ್ಮ ಎಣ್ಣೆಡು ಬೊಕ್ಕ ಒಂಜಿ ಅರ್ಧ ಗ್ಲಾಸ್ ದಾತ ನೀರಿಯನ್ನು ತೊರಲ್ತದ ಪಾಡುವೆ ಅವೇ ಪಾತ್ರೆನ ಚೂರು ನಮ್ಮ ತೊರಲ್ತದ ಐಕೆ ಕೂಟುಗ ಒಂದೆಲ್ಲ ನಮ್ಮ ಇಂಚ ಬೆರದು ಬೇಯರೆ ಪುಡೋಡು ನೆನು ಮಸ್ತ್ ದಾಲ ಪೊರ್ತು ತಾಗುಜಿನಿಕ್ ನಮ್ಮ ಒಂದು ಪೂರ ಮಸಾಲಲ ಮಸ್ತ್ ಇಜ್ಜೈಕ್ ನೀರುಳ್ಳಿ ಬೊಕ ನೆಯ್ ಬೇವೆರೆ ಎತ್ತಂಡ ಆಂಡ್
ಬೇಗ ಆಪುಂಡು ಒಂದು. ಇದು ತುಲೆ ಉಂದೆನ್ ನಮ ಬೆರದು ಒಂಜಿ ಮುಚ್ಚಳ ಮುಚ್ಚಿದ ಬುಡೋಡು ಉಂದೆನ್ ಬೆಯ್ಯರೆ ಬುಡೋಡು ಎಟ್ಟಿನ ನಮ್ಮ ಮುಚ್ಚಳ ಮುಚ್ಚಿಗ. ಇದು ಶೋಕು ಬೆಯ್ಯೊಂದುಂಡು ತುಲೆ ಒಂತೆ ಪೊರ್ತು ಹಾಕಿ ನಾನು ಮುಚ್ಚಳ ದೆತ್ತೆ ಸೈಡ್ ಪೂರ ಎಣ್ಣೆ ಬುಡ್ತುಂಡು. ಈತ ನಮ್ಮ ತುಲೆ ಒಂದೇನು ಶೋಕು ಇಂಚ ಬೆರವುಡು. ಈತ ಆಲ್ಮೋಸ್ಟ್ ಒಂದು ಬೆಯ್ಯೊಂದು ಬತ್ತಂಡು ಬೇಗ ಬೇಯ್ಪುಂಡು ಎಟ್ಟಿ ಮಸ್ತ್ ಟೈಮ್ ದೆತೊಂಬುಜಿ. ತುಲೆ ಒಂದು ಒಂತೆ ಪೊರ್ತು ನಮ್ಮ ಇಂಚ ಓಪನ್ ಆದ್ ಮಕ್ಪೊಡು ನಿಗ್ಲೆಗೊಂತೆ ಒಂದು ತೆಳು ಮಲ್ಪರೆ ಆಪುಜಿ ಒಂತೆ ಗಸಿ ಗಸಿ ಇಂಚನೆ ಎಪ್ಪೊಡು ಗಟ್ಟಿ. ನೆಕ್ಕ್ ಮುಲ್ಪೊಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲ ಪೊಡಿ ಪಾಡೊಂದುಲ್ಲೆ. ಒಂದೆನ್ ಮಸ್ತ್ ತೆಲ್ಪು ಮಲ್ತಂಡ ಎಡ್ಡೆ ಆಪುಜಿ. ಒಂದು ಈತೆ ಒಂಜಿ ಗಟ್ಟಿ ಆದ್ ಎಟ್ಟಿದೊಟ್ಟಿಗೂ ಪತ್ತೊಡು ಎಟ್ಟಿಗೆ ಶೋಕು ಮಸಾಲ ಅಪಗನೆ ಒಂದು ತಿನ್ಯರೆ ಮಸ್ತ್ ಖುಷಿ ಆಪುನು. ಪರೋಟಗಂತೂ ಸೂಪರ್ ಪಂತಿನ ಒಂಜಿ ಕಜಿಪು ಒಂದು ವೆಪ್ಪುಡು ಚಪಾತಿಗ್ಲ ಶೋಕು ಆಪುಂಡು. ಇದು ತುಲೆ ನಮ್ಮ ಎಟ್ಟಿದ ವೆಪ್ಪುಡು ರೆಡಿ ಆಂಡ್ ನಮ್ಮ ಐತೆ ಒಂದೇನು ಗ್ಯಾಸ್ ಬಂದ್ ಮಲ್ತದ. ಒಂತೆ ಪೊರ್ತು ಚಪ್ಪೆ ಆವರೆ ಬಿಡ್ಕ ಚಪ್ಪೆ ಹಾಕಿನ ತುಲೆ ಮಸ್ತ್ ಶೋಕು ತೋಜುಂಡು. ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯೆ. ಇದು ಒಂದೊಂದು ಚೂರು ಬೆರವುಗ ಬೆರದು ಒಂಚೂರು ಅರಪ್ಪರೆ ಬಿಡೋಡು ಈ ಕಜಿಪುನು ಅಪಗ ಮಸ್ತ್ ಖುಷಿ ಆಪುಂಡು. ತುಲೆ ಈತೆ ಒಂದು ಅರತ್ತೆಗಿನ ಎಂಚ ಆತನ ತುಲೆ ಎಟ್ಟಿಗೆ ಶೋಕು ಮಸಾಲ ಪತ್ತದಂಡು. ಈತೆ ನಿಕ್ಲಿಯಾನ ಒಂಜಿ ಸರ್ವ್ ಮಲ್ತೋಜೊಂದುಲ್ಲೆ ತುಲೆ ಒಂಜಿ ಪ್ಲೇಟ್ಗೆ ದೆತ್ತೊಂದುಲ್ಲೆ ಬಾರದಿರೇಕ ತೂನಗನೆ ಮಸ್ತ್ ಖುಷಿ ಆಪುಂಡು. ಮಸಾಲ ಶೋಕು ಪತ್ತದುಂಡು ತುಲೆ ಎಟ್ಟಿಗೆ ಅಂಚನೆ ಐತೊಟ್ಟು ನೀರು ದೋಸೆಲ ದೀತೆ. ನೀರು ದೋಸೆಗಂತೂ ಒಂಜಿ ಎಡ್ಡೆ ಕಜಿಪು ಒಂದು ಖಂಡಿತ ನಿಗ್ಲೆ ಇಷ್ಟ ಆನಂದೆನ್ನುವೆ. ನಿಗ್ಲು ಟ್ರೈ ಮಲ್ತು ನಿಗ್ಲ ಅಭಿಪ್ರಾಯ ನಿಂಕ್ ಕಮೆಂಟ್ ಮಲ್ತು ಪನ್ಪರಂದೆನ್ನುವೆ. ಅಂಚನೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಆಯ್ನಾದ ಜನಕ್ಕೆ ಶೇರ್ ಮಲ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗ್ಲೆ ಪೂರ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ. ಧನ್ಯವಾದ.